ನಮಸ್ಕಾರ ಮಾತಾ ನಾನಕ್ಲೆ ಇನ್ನಿತ್ತು ಒಂದು ವಿಷಯದಾದ ಬಂಡ ತುಳುತ ಪದ್ಯ ಪದ್ಯ ಬಂಡ ಏನು ಪದ್ಯವನ್ನು ಪೂಜಿ ತೇಜವನೇರೇನು ಪದ್ಯ ಅಂತ ಬಂದಿರು ಇಂಕ್ಲಿಗೆ ಮತ್ತು ಪದ್ಯ ಅಂತ ಹಾಕೊಂಡು ನಿಜವಾದ ಪದ್ಯ ಅತ್ತು ಅವಂಜಿ ಸಂಸ್ಕೃತಿ ಆದುಂಡು ಅಪಂಡ ಆ ಸಂಸ್ಕೃತಿದಾದ ಆ ಪದ್ಯದಾದ ಅವು ಎಂಚಿನ ಬಂದು ಒಂಜಿ ಎಲ್ಲಿಯ ವಿಷಯ ತೋಂದು ಬರ್ಕ ಬಲೆ ಹೋಯ್ತು ನಮ್ಮ ಈ ತುಳುತ ಪ್ರಥಮ ಅಂಗಾಯನಂಚಿನ ಒಂಜಿ ಅವೇ ಪಾಡ್ದನ ತುಳು ಮೈನು ಉಂತುದಿನಿ ಈ ಪಾಡ್ದನಾಡು ದುಂಬುದ ಕಾಲಾಡು ಭೂತಾರಾಧನದ ಕಥೆಯನ್ನು ಪನ್ನೆರೆ ಈ ಪಾಡ್ದನ ಪನ್ನ ಚಿತ್ತನಂಜಿ ಪದ್ಯನ ಪಣಂತರ ಪದ್ಯತ್ತು ನಿಜವಾದ ಪಾಡ್ದನ ಪಂಡ ಆ ಕಥೆಯನ್ನು ಭೂತಾರಾಧನದ ಕಥೆಯನ್ನು ರಾಗಡಿಂಚನೆ ಮಂತೊಂದು ಪೋಣಗ ಒಂಜಿ ಪದ್ಯ ಲಕ್ಕ ಬರ್ದು ಪೊಂಜೋನಕ್ಲು ಮತ ಐನು ಪಣಂದಿತ್ತೇರು ಮುಖ್ಯವಾದ ಕಂಡ ಕೊಯ್ನಾಗ ಕಂಡ ಮಲ್ಪನಾಗ ಬೆನ್ನಿ ಬೇಲೆ ಮಲ್ಪನಾಗ ಕೆಲಸ ಮಲ್ಪನಾಗ ಬೋರ ಹಾಕೊಂಡು ಊರು ಹಾಕೊಂಡು ಪಣದು ಈ ಒಂಜಿ ರಾಗಡು ಪದ್ಯ ಲಕ್ಕ ಪಣಂದಿತ್ತೇನೆ ಪಾಡ್ದನ ಪನ್ಪೇರು ಅಂಡ ಇತ್ತವು ಬಾರಿ ಕಮ್ಮಿ ಈ ತುಳುತ್ತ ಒಂಜಿ ಅಂಗವೇನಂಚಿತ್ತಿನ ಪ್ರಮುಖ ಅಂಗಾಯಿನಂಚಿತ್ತಿನ ಒಂಜಿ ವಿಷಯ ಮಾಜೊಂದು ಬೈದಿನ ಬಾರಿ ಬೇಜಾರದ ವಿಷಯ ಅಂಡ ಈ ಪಾಡ್ದನದ ಮುಖ್ಯ ವಿಷಯ ಪಂಡವು ಲೇಖನಾದ ಬತ್ತೀನಿ ಪಂಡವು ಸಂಗ್ರಹಾದ ಮಾತೆರೆಗಳಂಚ ಬುಕ್ಕಾದ ಬತ್ತೀನಿ ಅಕ್ಷರ ರೂಪಗ ಬತ್ತೀನಿ 1878 ಇಸವಿಡು ನಮ್ಮ ಕುಡ್ಲದನೆ ಒಂಜಿ ಸ್ಟುಡಿಯೋ ಏನಂಚಿನ ಭಾಷೆಯ ಸ್ಟುಡಿಯೋಡು ಫಸ್ಟ್ ಪ್ರಕಟ ಆದ ಬತ್ತೀನಿ ಒಂಜಿ ಫಸ್ಟ್ ಪ್ರಕಟ ಆದ ಬತ್ತೀನಿ ಭಾಷೆಯಲ್ಲಿ ಪಂಜನ ಪ್ರಸ್ತುತ ಈ ತುಳುತ ಪಾಡ್ದನ ಫಸ್ಟ್ ಕಾಣತ್ತೀನಿ ಅಕ್ಷರ ರೂಪಗ ಭಾರತ ದೇಶದ ಆರತ್ತು ನಮ್ಮ ದೇಶದ ಆರತ್ತು ತುಳುನಾಡದ ಆರತ್ತು ಆರು ಫಾರಿನ್ದಾರು ಆಗಸ್ಟ್ 1878 ಇಸವಿಡು ಅವು ಒಂಜಿ ಭಾರಿ ಮಲ್ಲ ಇತಿಹಾಸ ಅಂಡು ಪಂಡ ಇಡೀಕ ಪಬ್ಲಿಕ್ ಅಂಡು ಮಾತೆರೆಗಳ ಅಕ್ಷರ ರೂಪದಾಗಲೇ ಬರ್ತಾರೆ ದುಂಬವು ಬಾಯಾಟ ಮಾತ್ರ ಇರ್ತೇನೆ ಪಂಡ ಬಾಯಿಡ್ದು ಬಾಯಿ ತನ್ನ ಜನಪದ ಗೀತೆಲಕ ಅಂಚ ಆದಿತ್ತೇನೆ ಐದು ಬಕ್ಕ 1878 ತಕ್ಕ ಬುಕ್ ಪ್ರಕಟ ಆದ ಬರ್ತೇನೆ ನೆಟ್ 21 ಭೂತೋಲದ ಪಾಡ್ದನಳು ಉಂಡು ಪನ್ಪೇರು 21 ಭೂತೋಲದ ಪಾಡ್ದನಳು ಉಂಡು ಪನ್ಪೇರು ಈ ಬುಕ್ಕುಡು ಐದು ಬಕ್ಕ ಈ ತುಳುತ ಪಾಡ್ದನ ಕುಡೊಂಜಿ ಇಂಗ್ಲೀಷ್ ಡೇ ಒಂಜಿ ಬುಕ್ ಮಂತದು ಫಾರಿನ್ದಾರು ಬೇತೊಂಜಿ ಜನ ಐನೆ ಪ್ರೆಸ್ ಮಂತುಂಡು ಅವು AC ಬರ್ನಲ್ ಪಂಡು ನಂಚಿತ್ತಿನಾರು ಇಂಗ್ಲೀಷ್ ಟಿ ಪಾಡ್ದನದ ಒಂಜಿ ಸ್ಟೋರಿನ್ ಬುಕ್ಕನ್ನು ಬರೆಯರು ದ ಡೆವಿಲ್ಸ್ ವರ್ಷಿಪ್ ಆಫ್ ತುಳುವಾಸ್ ಪಂಡು ದಿ ಡೆವಿಲ್ಸ್ ವರ್ಷಿಪ್ ಆಫ್ ತುಳುವಾಸ್ ಪಂಡು ಐನು ಪಬ್ಲಿಷ್ ಮಂತೀರ ಅವು ಫಾರಿನ್ ಇಂಗ್ಲೀಷ್ ಉಂಡವು ಪಂಡ ತುಳುವೇರಿನ ಬಗ್ಗೆ ಐಟು ಪೂರ ಪಾಡ್ತಾನಗಳು ಉಂಡು ಕೆಲವು 21 ದೈವಲದ ಆರಾಧನದ ಭೂತೋಲದ ಆರಾಧನದ ಪೂರ ಉಂಡು ಪನ್ಪೇರು ಬಹುಶಃ ಇಟ್ಟು ಉಪ್ಪಂದು ಅವ ಹಿಡಿದು ಬೊಕ್ಕ ಕಾಪಿ ಆಯ್ನವು ಅಂಚ ಏನು ಹಿಡ್ದು ಅಂಚ ನಮ್ಮ ತುಳುತ ಪಾಡ್ದನ ಫಸ್ಟ್ ಲಿಪಿಯಾದ ಬುಕ್ಕುಡು ಅಕ್ಷರ ರೂಪ ಪಡೆಯನು 1878 ಇಸವಿಡು ಹಿಡಿದು ಬೊಕ್ಕ ಇಂಗ್ಲೀಷ್ ಗಿಲಾಂಡು ಅವು ಬುಡ್ಲೆ ತುಳುತ ಫಸ್ಟ್ ಲಿಪಿ ಆಯ್ನು ಲಿಪಿ ಹತ್ತು ಅಕ್ಷರ ರೂಪದ ಬುಕ್ ಆಯ್ನು ಅವು ಕನ್ನಡ ರೂಪ ಅಡಿಕ್ತೇನೆ ಅಕ್ಷರ ಆಯ್ನು 1878 ಅನ್ನನಕ್ಲೆ ಎಂಚಾಂಡು ಈ ವಿಡಿಯೋ ಈ ಪಾಡ್ತನದೊಂದು ಎಲ್ಲಿಯ ವಿಷಯ ಅನ್ನಿಕ್ಲೆ ತಿಳಿಪಂಚಿನ ಪ್ರಯತ್ನ ಈ ಪ್ರಯತ್ನ ನಿಕ್ಲೆ ಇಷ್ಟ ಅಂಡ ನಿಕ್ಲೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪೆ ಇಂಚಿತ್ತಿನ ನನಾತ್ ಪ್ರಯತ್ನಲೆ ನಾನು ಮನ್ಪೆ ಆ ಮಾತ ಪ್ರಯತ್ನ ನಿಕ್ಲಿನ ಸಪೋರ್ಟ್ ಕೊಡು ಅದಕ್ಕೋಸ್ಕರ ನಾನು ಸಬ್ಸ್ಕ್ರೈಬ್ ಅಂತ ಪಂದು ಕೇನೋನು ಎಂಚಾಣ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಈ ವಿಡಿಯೋ ನಿಕ್ಲ ಮಾತು ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಎಂಚಾಂಡು ಕಮೆಂಟ್ ಮಲ್ಪೆ ವಿಡಿಯೋ ತೋನಕ್ಕೆ ಮಾತಿರಲ್ಲ ಧನ್ಯವಾದ ಜೈ ತುರಣ.